ಶುಭೋದಯ. ರಾತ್ರಿ ಒಂತೆ ಬರ್ಸವೈದು ನಿಂಚಿ ಇತ್ತೆ ಕಾಂಡೆ ಕಾಂಡೆ ನಾವಿಲ್ಲ ಬೊಬ್ಬೆಗೆ ನನ್ನೊಂದು ಕಾಂಡೆದ ಒಂಜಿ ವಾತಾವರಣ ಮೋಡ ನಾವಿಲ್ಲೇನ ಬೊಬ್ಬೆ ಯಾನಿನಿ ಕಾಂಡೆ ಚಾ ತಿಂಡಿಗೆ ನೀರು ದೋಸೆ ಮಲ್ತೊಂದುಲ್ಲೆ ರೇಷನ್ ದರಿ ಒಂತೆ ತಾರ ಇದೆ ತೊಂದೆ ಗ್ರೈಂಡ್ ಮಲ್ಪುಗೊಂದಿನದ ಅರ್ಧ kg ದಾತು ರೇಷನ್ ದರಿ ರಾತ್ರಿ ನೆನೆತ್ತದಿದ್ದಿತ್ತೆ ಕೊಂಜಿ ಸಣ್ಣ ಕಪ್ಪುಡು ಒಂಜಿ ಕಪ್ ದಾತು ತಾರಾಯಿ ಪಡೋದಿಲ್ಲ ಒಂಥರ ಟೇಸ್ಟ್ ಆಪುಂಡು ಮುಕ್ಕ ದೋಸೆಲ ಸೋಕ್ಲ ಹಾಕ್ಕೊಂಡು ರುಚಿಗೆ ಬಡಿತು ನಾ ತುಪ್ಪು ಅಡುಗ ഞാനൊഞ്ചി ಒಂಜರ ಗ್ಲಾಸ್ ದಾತು ನೀರು ಪಾಡಿಯೆ ಗ್ರೈಂಡ್ ಮಲ್ಪರ ಗ್ರೈಂಡ್ ಆಂಡ್ ಕೊಂಚ ಪಾತ್ರೆಗೆ ಪಾಡುಗ ನಾನಂತೆ ನೀರು ಮೈತದು ನೀರು ದೋಸೆದ ಹದಕ್ಕೆ ಹದ ಮಲ್ಪುಗ ಒಂತ ನೀರು ಪಾಡಿಯ ಕೂಡ ಗ್ಯಾಸ್ ಆನ್ ಮಲ್ತದು ಕಾವಲಿ ದಿಕ್ಕ ಇಂಕ್ಲಿಂಚ ಬಾರೆದ ದಂಡಿಡು ಎಣ್ಣೆ ಪೂಜನ ಎನ್ನ ಹಸ್ಬೆಂಡ್ ಮಲ್ತೊಂದುಲ್ಲೇರು ದೋಸೆ ಆರು ದೋಸೆ ಪೂರ ಮಲ್ಪೇರು ಒಂಜಿ ರಡ್ಡದನ್ನ ಮಲ್ತೀರ ಆರು ಬೊಕ್ಕ ಯಾನೆ ಮಲ್ತಿನ ಸರಿ ಕಾಯ್ದಿತ್ತು ಜಾರುವರನೆ ಬೇಗ ಲಕ್ಕಾದು ಅವು ಪಕ್ಕ ಲಕ್ಕರೆ ಹಿಂಜಿ ಕೂಡ ಒಂಜಿ ಮೈಪುಗ ಮುಚ್ಚಲದಿ ಇದು ಬೇಯರ ಹುಡ್ಕ ಇನ್ನೆಲ್ಲ ದೆಪ್ಪುಗ ದೋಸೆ ರೆಡಿ ಆಂಡ್ ಕಾಂಡೆಗೆ ದೋಸೆ ಬುಕ್ಕ ಮೀನ್ದ ಕಜಿಪುಂಡು ಮೀನ್ದ ಕಜಿಪುದ ರೆಸಿಪಿ ಪಾಡ್ದೆ ನಾನು ಅವೇ ಕಜಿಪುಯ್ನಿ ಕಾಂಡೆಗೆ ಮೀನ್ದ ಕಜಿಪು ದುಮ್ಮನಾನಿ ಮಲ್ತರಿನ ಮನದಾನಿ ತಿನ್ನೋಡು ಟೇಸ್ಟ್ ಮಸ್ತ್ ಟೇಸ್ಟ್ ಇಪ್ಪುಂಡು ನೀರು ದೋಸೆಗಂತೂ ಸೂಪರ್ ಆಪುಂಡು ಬೊಕ್ಕಲ ಕನ್ನ ಚಾ ಇನ್ನೊಂಜಿ ಮದಿಮೆ ಪಾರುಂಡು ಎಂಕ್ಲೆಗ್ ಸೊಲ್ಲು ಮೇಲೆ ಮಾಡ್ತೀರಿಕ್ಲ ನನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ.
ಎಂಕ್ಲು ಮದುವೆಗೆ ಹೋಗ್ಲಿ ನಮಗೆಲೆ ಅಲ್ಲ ಇದು ಹೊತ್ತಾಂಡು 10 ಕಾಲಾಂಡು ಗಂಟೆ ಅರ್ಚಂಡ್ರು ಪೋಂದಿಲ್ಲ ಎಂಗ್ಲಡು ಕಿತ್ತನಗಳು ಪೂರ ದುಂಪುಯ್ಯರು ಎಂಗ್ಲೇನು ಬುರ್ದೆ ಎಂಕ್ಲಿತ್ತೆ ಪೋಂದಿಲ್ಲ 2 ಜನ ಭಾರಿ ದುಂಬು ಕೊಡೆಂತ ಬರ್ಸವಾತಂಡ ರಾತ್ರಿ ಆಂಡಲ್ಲ ಸೆಕೆ ದುಂಬುಡು ಪಾರ ಒಂದಿಚ್ಚಿ ಸಿಂಪಲ್ ಆದ ಬಿದ್ದಾಂಡು ಈ ಸೆಕೆಕ್ಕೆ ಎಂಚ ಬೋಪನಂದ್ರೆ ಗೊತ್ತಾವಂದಿಚ್ಚಿ ಬತ್ತೆಂಕ್ಲು ಹಾಲಗ ಸುಮಂಗಲಿ ಸಭಾಭವನ ಅಳಿಯೂರು ಅಲ್ಪ ಮದಿಮೆತ್ತಿನ ನಮಗೆ ಫೋಟೋ ಕೊಂತದೆ ಎಂಕ್ಲು ವಿಶ್ ಮಲ್ಪರ ಪೋಂದಲ್ಲ ಮದುವೆ ಮದ್ಮಲೆಗೆ ಎನ್ನ ಅತ್ತಿಗೆ ಅರ ಮಗಲು ಎನ್ನ ಮಗೆ ಯಾನು 4 ಜನ ಪೋಯಿನ ಎಂಕ್ಲು ವಿಶ್ ಮಲ್ತದು ವನಸಾದ ಪೂರ ಪಿದಾಡಿಯ ಎನ್ನ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಾತ್ರೆಗ್ಲಿದ್ದಾವಡು ಲೋಕ ಸಮಸ್ತ ಸುಖಿನೋ ಭವಂತು.